ಹಾಯ್ ಹೆಲೋ ನಮಸ್ಕಾರ ಮಾತನ್ನು ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲೆ ಬೋಲ್ಪದ ಸೋಲ್ ಮೇಲೆ ಪನಂದು ಇನ್ನಿತ ಮಿನಿ ಬ್ಲಾಗನ್ನು ಸ್ಟಾರ್ಟ್ ಮಲ್ಪುಗ ಕಾಂಡೆಲ್ ಹಾಕೋದು ಫ್ರೆಶ್ ಅಪ್ ಆದು ಹಾಟ್ ವಾಟರ್ ಪೂರ ಪರ್ದು ಬ್ಲಾಸ್ಟರ್ನ ಬ್ಯಾಗ್ ರೆಡಿ ಮಲ್ತು ಬ್ಲಾಸ್ಟರ್ಗೆ ಟಾಟಾ ಬೈ ಬೈ ಪಂತ ಕಡಕುದಾಂಡು ಆಯ್ ಬೊಕ್ಕ ಜೊತೆಗೆ ಹೆಚ್ಚು ಹೆಚ್ಚು ನೀರನ್ನು ಕುಡಿತಾ ಹೋಗ್ಬೇಕು. ನೀರನ್ನು ಕುಡಿದಾಗಲೂ ಕೂಡ ನಮ್ಮ ಮೆಟಬಾಲಿಸಮ್ ಜಾಸ್ತಿಯಾಗಿ ಈ ದೇಹದಲ್ಲಿರುವಂತಹ ವಿಡಿಯೋ ಅಂತೂ ಒಂದೆಣ್ಣ ವರ್ಕೌಟ್ ಮತ್ತೆ ಅಂಚನೆ ಮಧ್ಯಾಹ್ನದ ಫುಡ್ಗೆ ಚಿಕನ್ ಅಂಚನೆ ಬಾಯ್ಲ್ಡ್ ರೈಸ್ ಬೊಕ್ಕ ಜಾಕ್ ಫ್ರೂಟ್ ಇತ್ತಂದು ಸೊ ಅದನ್ನ ಬ್ಲಾಸ್ಟರ್ಲ ಬರ್ತೀರಿ ಅಂಡರ್ ವಾಟರಿಂಗ್ ಇಕೋಸಿಸ್ಟಮ್ ಮಸ್ತ್ ಓಕೆ ಸೊ ಅಂಚೆ ಎಂಕ ಒಂಜಿ ದಾವಣಿ ಮಲ್ಪು ಫಿಶ್ ಕೊಂಚ ಕೆಲವು ಪ್ಲಾಸ್ಟಿಕ್ ಮಧ್ಯ ಇತ್ತಿನ ಹೋದ್ರೆ ಸೊ ಅಂಚೆ ಒರಿಜಿನಲ್ ಮಣ್ಣು ಬೊಕ್ಕ ಸಾಯಿಲ್ ಮದ ಒರಿಜಿನಲ್ ಆಕ್ವಾ ಸಾಯಿಲ್ ಮದ ಕೊತ್ತಂಬ ಇದೆ ನೈಕ್ಯ ಒಂದು ಸೈಕ್ ಪಾಟಿಂಗ್ ಮಲ್ತದ ಗಿಡನ್ ಪಾಡ್ ಫಿಕ್ಸ್ ಅದು ತೂಕ ಮಲ್ತಾ ಬಾರಿ ಪೊರ್ಲು ತೋಜನೆ ಗಿಡ ಮತ ನೀಟ್ ತೋಜನೆ ಇದು ಒಟ್ಟಾರೆ ಉಪ್ಪುನತ ಐಬೊಕ್ಕ ಗ್ರೀನ್ ಟೀ ಪರ್ಯ ಮಧ್ಯಾಹ್ನ ಫುಡ್ ಎಲ್ಲ ರೆಡಿ ಆಂಡ್ ಚಿಕನ್ ಸುಕ್ಕ ಮಲ್ದಿನಿ ಅಂಚನೆ ಮಿನಿ ರಾಗಿ ಮುದ್ದೆ ಮಲ್ದಿನಿ ಐಬೊಕ್ಕ ಗಾರಿಗೆ ಆನಿಯನ್ ಬೊಕ್ಕ ಗ್ರೇವಿ ಇತ್ತು ಮಾಮಿ ಅಂತ ರೈಸ್ಲ ಮಲ್ತಂದಿರ್ತಾರೆ ಬಾಯ್ಲ್ಡ್ ರೈಸ್ ಸೊ ಬಯ್ಯ ಒಂದು ಬತ್ತಂಡು ದಾದಾಣ ಸ್ನ್ಯಾಕ್ಸ್ ಮಲ್ಪೊಡಿಂದೆ ಕಡಲೆ ಚಿಕ್ಕಿನೇನ ಪಾಂಡು ಸೊ ಕಡ್ಲೆನ್ ಪೂರ ಫ್ರೈ ಮಲ್ತದ ಆಯ್ತು ಚೂಲಿನ ಪೂರ ಗೆತ್ತದು ಬೆಲ್ಲನ್ನು ಪಾಕಾಗ ದೀದಿತ್ತ ಸೊ ತೂವಲ್ಲಿ ನಿಗಲು ಕಡಲೆ ಚಿಕ್ಕಿ ರೆಡಿ ಆಂಡ್ ಬ್ಲಾಸ್ಟರ್ಲ ಅವ್ರನ್ನ ಮೀನ್ದ ಪೂರ ಬೇಲೆ ಮಲ್ತಂದಿತ್ತಿನ ಅವ್ರು ಮೆಲ್ಲ ಬತ್ತದವರ ತೂದು ಪೋಯರು ಸೊ ಅರೆಗ್ಲ ಸುಮಾರು ಅವು ಪಾಟ್ ಪೂರ ಕನದಿತ್ತಿರತ್ತ ಐತ ಪೂರ ಮೀನ್ ಕ್ಲೀನಿಂಗ್ದ ಪೂರ ವರ್ಕ್ ಇತ್ತನು ಸಾವೇನು ಪೂರ ನೀಟಾದ ಮಲ್ತಂದಿತ್ತಾರೆ ಆರಾರ್ನಾತೆಗೆ ಸೊ ಇನ್ನಿತ ದಿನ ಇಂಚನೆ ಆದು ಬೈಯೆಲ್ಲ ಆಂಡ್ ಸನ್ಸೆಟ್ಲ ತೋಜೊಂದಿತ್ತಂಡು ಸೊ ಒಂದು ಪೂರ ಆದು ನನ್ನ ರಾತ್ರದ ಫುಡ್ಗೆ ರೆಡಿ ಮಲ್ಪೋಡು ಪನ್ನಾಗ ಒಂಜಿ ರೊಟ್ಟಿ ಬ್ಲಾಸ್ಟರ್ಗೆ ಮಲ್ತೀನಿ ಯಾನಿನಿ ಬೈಯಗ್ ಫುಡ್ ತಿನ್ನೊಂದಿಜ್ಜಿ ನಟ್ಸ್ ಮಾತ್ರ ತಿನ್ನೊಂದಿಲ್ಲ ಸೊ ಇನ್ನು ಡಯಟ್ ಒಂತೆ ಪ್ಲ್ಯಾನ್ಲ ಚೇಂಜ್ ಮಲ್ದೆ ಚಿಕ್ಕಿ ಇಂಚಾತಂಡು ಎಡ್ಡೆ ಟೇಸ್ಟಿ ಆದಿತ್ತಂಡ ಬ್ಲಾಸ್ಟರ್ಗೆ ಒಂಜಿ ಎಗ್ಗದ ಆಫ್ ಬೈಲ್ದ ಲೆಕ್ಕ ಅಂಚನೆ ರೊಟ್ಟಿ ಇಂಕ್ಲೊಂಜಿ ಮೊಬೈಲ್ ಬುಕ್ ಮಲ್ತಿತ್ತು ಅವು ಮೂಜಿ ದಿನದಿಂಚಿ ಡೆಲಿವರಿ ಅಂದು ಮಸ್ತ್ ಪ್ರಾಬ್ಲಮ್ ಆವಂದಿತ್ತನು ಸೊ ಐತ ಬಗ್ಗೆ ನಾನು ಕಾಲ್ಡ್ ಪಾತೆರಂದಿತ್ತೆ ಕಸ್ಟಮರ್ ಕೇರ್ನ ಕಳ್ದ ಮಸ್ತ್ ಕೇರ್ಲೆಸ್ ತೋಜಾಯರು ಪೇಮೆಂಟ್ ಪೂರ ಆಲ್ರೆಡಿ ಮಲ್ತದ್ಲ ಸೊ ಐತ ಬಗ್ಗೆ ಪಾತೆರ್ದು ಇನ್ನಿತ ದಿನ ನಾನು ಇಡೆಗೆ ಎಂಡ್ ಮಲ್ತಂದುಲ್ಲೆ ಮಾತೆರ್ಲ ವಿಡಿಯೋನ ಸ್ಕಿಪ್ ಮಲ್ಪಂದಿತ್ತು ಇನ್ನೈಕ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲಿಗೆ ಇಂಚನೆ ಸಪೋರ್ಟ್ ಮಲ್ತಂದುಪ್ಲೆ ಎಲ್ಲೆ ಬೊಕ್ಕೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಬೊಕ್ಕ ತಿಕ್ವೆ ಅದ ಮಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬಾಯ್.